ಮಾತೆರೆಗ್ಲಾ ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಇನಿ ಅಮಾವಾಸ್ಯೆ ಅಂಚದ ಇನಿ ಎಂಕ್ಲೆಗ್ ಚಾಗ್ ಸಜ್ಜಿಗೆ ಮತ್ತು ತಿಂದು ದಾಂಡೆನ್ನ ಬೊಕ್ಕ ಎಲ್ಲ ಯುಗಾದಿ ಅಂಚದ ಇನಿ ಫುಲ್ ಬೇಲೆ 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 ಬೊಲ್ಪುಗೆ ಬತ್ತದು ತಾರಾಯಿ ಪೂರ ದೆತ್ತು ಪಾಡ್ದೆರ್ ನಾನು ಐನ್ ಪೂರ ಉಲಾಯಿ ಪಾಡುಡು ಬೊಕ್ಕ ಅಣ್ಣೆಲ ರಜೆ ಅಣ್ಣಗು ಇನಿ ಫುಲ್ ಇಲ್ಲಲ್ದ ಬೇಲೆ ಪೂರ ಮಲ್ಪೆರ ರಜೆ ಮಲ್ತದೆ ಎಲ್ಲ ಯುಗಾದಿ ಪಂಡಂಚೆನೆತ ಇಲ್ಲಿ ಫುಲ್ ಕ್ಲೀನ್ ಆವಡು ಎಲ್ಲ ಜನ ಪೂರ ಬರ್ಪಿರತ್ತ ಅಂಚಾದ್ ಇನಿ ಸುಮಾರು ಬೇಲೆ ಪುಂಡು ಈ ಕಾಯಲ ರಜೆ ಅಪ್ಪ ಮಧ್ಯಾಹ್ನ ಬುಕ್ಕ ರಜೆ ಇತ್ತೆ ಬೇಲೆಗ್ ಪೋತೇರು ಅಮ್ಮ ತುಲೆ ಮಗನ ಜೋಡ್ ಪಾಡೊಂದು ತಾರಾಯಿ ಪೂರ ಬೆಜೊಂದುಲ್ಲೇದು ಯಾನ್ಲ ಪೋಪೆ ಅಮ್ಮನೊಟ್ಟುಗು ತಾರಾಯಿ ಪೆಜ್ಜಿಯರ ಎಂಚಿನ ತಾರಾಯಿ ತೆಪ್ಪನಾಗ ಬೊಂಡಲ ದೆತ್ತಿದೇರು ಇತ್ತೆ ಒಂಜಿ ಮೂಜಿ ಬೊಂಡ ದೆತ್ತಿದೇರು ಐನಿತ್ತೆ ಕೆತ್ತಿತ್ತು ಬರ್ಕ ತಿಂಕನ್ನ ಪಾತ್ರ ಇಂಟು ಇದು ದಾತ ಅಂತನು ಇಂಟು ತಾರಾಯಿ ಪೂರ ದೆಪ್ಪನಾಗ ತಾರಾಯಿ ಪೂರ ಪೂತದೈತ ಗೆಲ್ಲಿಗು ಪೂರ ಬುರ್ಂಡು ಅಂಚದು ಗೆಲ್ಲು ಪೂರ ಪೊಲಿದೆ ಪೋತುಂಡು ಸುಮಾರು ಐನು ಪೂರ ಅಮ್ಮ ಇತ್ತೆ ತೊಟ್ಟೆಡು ಪಾರ್ದು ನಡು ಒಂದುಲ್ಲೆ ತುಲಿ ಇತ್ತಾಂಡು ನಡ್ತು ಅಪ್ಪ ಮಣ್ಣು ಹಾರ್ದನ ಇರು ಪೂತದೈ ನಡ್ರ ಅಂಜಿ ಹೆಲ್ಪ್ ಅನ್ನದಮ್ಮ ಕರ್ದ ಲಾಗನು ಇತ್ತೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಮಸ್ತ್ ಬೇಲೆ ಎತ್ತಿನ ತಂಚ ಲಾಗ್ ಮಲ್ಪೆರನೆ ಆತಿಜಿ ಇತ್ತೆ ಮಧ್ಯಾಹ್ನ ಅಂಡು ಇನಿ ಮಧ್ಯಾಹ್ನಗು ದಾದ ಸ್ಪೆಷಲ್ ಪಂಡದು ಇಂಕ್ಲೆಗ್ ತೋಜ್ಪಾಬೆ ಪೋಯಿತೆ ಉಂಕ ಅಣ್ಣೆ ತುಲೆ ಅಯ್ಯ ಅಡಿಪುನ ಇಡಿ ಬಿಸಿ ಅಯ್ನ ಕೈಟೊಂಜಿ ಮಾಯ್ಬು ಕೊರ್ನಾಂಡು ಇಡೀ ಅಡಿ ತೋಂದಿಪ್ಪಿ ಅಯ್ನ ಫುಲ್ ಅವೇ ಬೇಲೆ ಪಿದ ಇಡೀ ಒತ್ತೆರೆ ಮಲ್ತದ ಅಡಿಪುನ ಅಪ್ಪನವನ ಸಾಂಡು ಇತ್ತೆ ಇಂಕ್ಲ ಉನ್ನೊಲಿ ನಾನಿತ್ತೆ ಉನ್ನೋಡು ಬೊಕ ಮುಲ್ಪ ಫುಲ್ ನೀರು ಪಾರ್ದು ಕ್ಲೀನ್ ಮಲ್ತಾಂಡು ಸುಮಾರು ಬೇಳೆ ಇತ್ತುಂಡು ಫ್ರಿಜ್ಜಿ ಕ್ಲೀನ್ ಮಲ್ತೆ ಬೊಕ ನೀರು ಪಾರ್ದು ಅಡಿತ್ತೆ ನೆಲ ಉಜ್ಜೆರೆತ್ತುಂಡು ಅಂಚಾದ್ ವ್ಲಾಗ್ ಮಲ್ಪೆರ ಆಯ್ಜಿ ಇನಿ ಅಮಾವಾಸ್ಯೆಗ್ ಸ್ಪೆಷಲ್ ದಾದ ಪೂರ ಮಲ್ತೆರುಂದು ಗೊತ್ತುಂಡ ಕುಕ್ಕು ಚಂಡ್ರುಲಿ ಉಂಡು ಅವೇ ಸ್ಪೆಷಲ್ ಕುಕ್ಕು ಚಂಡ್ರುಲಿ ಬುಕ್ಕ ಮನೋಲಿಯಾ ಜೈನ ಕುಂಬುಡ ಸಾರು ಇನ್ನಿತ ಸ್ಪೆಷಲ್ ಆತಿ ಯಾನನ ವನಸ್ ಮಲ್ತು ಬ್ಲಾಗ್ ಕಂಟಿನ್ಯೂ ಮಲ್ತು ವನಸ್ ಆದ ಚೂರು ಕುಲ್ಲಿಯೆ ಬುಕ್ಕ ಇತ್ತೆ ಲಕ್ಕೊಂದು ಬತ್ತೆ ಮುಲ್ಪ ಈ ಜಗಲಿ ಒಂಜಿ ಅಡಿತದ್ದು ನೀರು ಪೂರ ಪಾರ್ದು ದೆಕ್ಕೆರುಂಡು ಅಂಚಾದ್ ಇರ ಲಕ್ಕೊಂದು ಬತ್ತೆ ಇತ್ತೆ ಆನ್ಲ ಅನ್ನೆಲೆ ಕ್ಲೀನ್ ಮಲ್ಪುನೆ ಅವೊಂಜಿ ಅಂಡ ಅಂಡು ಬೊಕ ಜಾಸ್ತಿ ಬೇಲೆ ಇಜ್ಜಿ ಇತ್ತೆ ಎಂದೆಂದು ಕ್ಲೀನ್ ಆಲ್ಪುಗ నేను కట్టెరపోతూ అన్నీ ఆయన ఇచ్చదే పాటియే ఎడ్డాడు నీకు తప్ప పచ్చ నెరుస్తాడు ಈ ಅಮ್ಮ ತುಲೆ ಫೋಂಡು ಪಾತಾರಂದು ದೆಕ್ಕನಲ್ಲಿ ಬನ್ನಿ ನೀರು ಪಡೋದು
ಜಗಲಿ ಅಮ್ಮದಕ್ಕೆ ಬೇರಿಗೆ ಇತ್ತೆಂಕ್ಲೆಗ್ ಬಾರ ದೀರ ಕೊಂಡ್ರ ಕೊರ್ತಾಂಡು ಅಂಚಾದ್ ಇತ್ತೆ ಇದಾರ್ದು ತಿಕ್ವೆ ಅಲ್ಪ ಅನ್ಪುನೆ ಇದು ಸರಿ ಉಜ್ಜುಜಾರು ಹೆಲ್ಮೆಟ್ ಬೇಡ ಎಂಕು ಬೇಡ ನಿನ್ನ ಮಾತ್ರನಾ ಎಂಕು ಬರ್ಚಾ ಯಾಂದಲ್ಲ ಪಿದಾಡಿ ಜೀಂದುವೆ ಡ್ರೆಸ್ ಇಟ್ಟು ಪಾಪನೆ ಕೊಂಜಿ ಜೀನ್ಸ್ ಪ್ಯಾಂಟ್ ಪಾಡಿ ಅತ್ತೆ ಒಂಚೂರು ದೂರ ಇಪ್ಪುನೆ ಮಾಡಿ ಈಗ ಫಾರ ಪಿದಾಡ್ದು ಪುರ ದಾಯ ಪೋಪುನೆ ಯಾನು ಬೈಕ್ಡ್ ಪೋಪುನ ಅಂಡ ಪಿದಾಡ್ರೆ ರಜ್ಜಿ ಪೇಟೆಗೆ ಪೋಪುನ ಅಂಡಲ್ಲ ಅದೇ ಕೊಂಚ ಪ್ಯಾಂಟ್ ಪಂಡು ಅದೇ ಪೋಪುನೇನೆ ನನ್ನೆ ಅನ್ಸತ್ತ ಆಗ ಸ್ಟೈಲ್ ಆಡು ಬೊಟ್ಟು ಪೂರ ಪಾಡೊಂದು ಡ್ರೆಸ್ ಪೂರ ಸೌಕತ್ತ ಪಾಡೊಂದು ಪೋಪುನೆ ನಾನು ಅನ್ಸತ್ತ ಅಂದ ಅಪ್ಪಗ ಬೊಟ್ಟು ಮಾಡ್ತಾನೆ ಐತಿ ಅಂಗಿ ಪುರ ಅಂಚತ್ ಎಡ್ಡ ಅಂಗಿ ಯಾತುಲ ಇಲ್ಲಾಲಿಪ್ನ ಅಂಗಿ ತೆಪಿದಾರ್ದು ನಿಖಿಲ್ ನಾನ ತೆಲಿಪೊರ್ಚಿ ಯಾನು ಇಲ್ಲಾಡಿಪ್ನ ಡ್ರೆಸ್ ದೇ ಪೋಪೆ ಐತೆ ಬರ್ತಾ ನಾನು ಹೋಗ್ಪುನೆ ಫೋನಾಗ ಒಂಜಿದ ಕಡೆ ಹರ್ಪುತ ಜ್ಯೂಸ್ ಪರ್ರ ಉಂಟು ಕಸಿದ ಇಲ್ಲ ಅನ್ನೆದು ಎತ್ತು ಕೊರ್ಪೆ ಅಂತಂತೆ ಎತ್ತು ಕೊರ್ಜಂಡ ಗೈಸ್ ಮೂಲ್ ಪಿರಾಕುಲೊಂದು ಎತ್ತಾವ ಅಡೆ ಎತ್ತಿನ ಅಡೆ ಮುಟ್ಟಲ್ಲ ಇಂಚನೇ ತೊಂದು ಹೋಗ್ಪುನೆ ದಾದಾನೆಲ್ಲ ಕೋಪ ಇತ್ತಿಂದ ಇಲ್ಲಲ್ ಮಿನಿ ಜಗಲ ಮಂತ್ ನೋತಂಡ ಐನ್ ತಿರ್ಗಾದ ಕೊರ್ಪೆಲ್ಲ ಇಂಚ ಬೈಕ್ ಹಿಡ್ಕೊಂಡ ಪಿರ ತಿರ್ಗಾದ ಕೊರ್ಪುದೆ ಎತ್ತು ಬೋಡಂಡ ಆತು ನೋ ತೋಂದಿಪ್ಪೊಲಿ ಆಯ್ತು ಪೋಯ್ ಅಮ್ಮ ಎಂಕಲ ಅಣ್ಣಗ್ಲ ಉಜ್ಜರ ಫುಲ್ ನೀರು ಕದೀತೇನೆ ಸೋಕಾಬಂಡೆ ಬಲ್ಲಗೆ ಎಂದ ಗಬ್ಬಿಗೆ ಬಲ್ಲ ಉಜ್ಜಿಗ ನೀಪನ ಎಂದೆಟ್ಟು ಇಲ್ಲಾಗೆ ಅಂಕಾರ ನಿಕ್ಲೆ ಈಗ ಎಲ್ಲ ಗಮ್ಮತ್ತಿಗೆ ಆಗಲ ಗಾಡಿ ಎಕ್ಕಬೇಕು ಜಗಲಿ ದೆಕ್ಕುನ ಬದಲು ಗಾಡಿ ದೆಕ್ಕಬೇಕು ಅಣ್ಣೆಲ್ಲ ತಂಗಿಲ ಸೇರ್ದು ಬೇಕಾ ಅಂಬೇಡಿ ಬೇರುಂಡುಕ ಬಾಲದ ತರ ಇಕ್ಕಿರೆ ಪಿದಡಿ ಕಿವಿ ತಲೆ ನೀರೋಗದೆ ಕಿವಿ ಪುರ ಬರ್ಲೋರ್ದು ಕರ್ಕೋರಿಯರ ಮಾಡ್ತಾರೆ ಅದಂಬೆ ಅಗೋ ಅಪುದೈ ಕಡೆ ಬಜ್ಜೆ ಅವು ಪೆತ್ತ ಬಜ್ಜೆ
ಇನ್ನಿತ್ತಲಾಗುನು ಯಾನ್ ಈಡೆಗೆ ಎನ್ ಮಂತೊಂದುಲ್ಲೆ ಇತ್ತೆ ಗಂಟೆ ಒರ್ಂಬರಾಂಡ್ ನನಲ ಎನ್ನ ಮೀದಾತಿಚ್ಚಿ ನನ್ನ ಮೀಯೊಡಾತೆ ಎನ್ನ ಇನ್ನಿತ್ತಲಾಗು ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನಿಬೆ ಬೊಲ್ಪುರ್ದುಕ್ಕ ಬೇಲೆ ಮಲ್ತೊಂದು ಒಂತೆ ಒಂತೆ ವೀಡಿಯೋ ಮಲ್ತೆ ಅವು ನಿಕ್ಲೆಗ್ ಇಷ್ಟ ಆದಿತ್ತುನ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಎಲ್ಲೆದಲಾಗುಡ ತಿಕ್ಕುವೆ ಎಡೆಮಿಟ ಟಾಟಾ ಬೈ ಬಾಯ್.